ಕೊರೋನಾದ ಗೌಜಿ ಗದ್ದಲದ ನಡುಟು ಇತ್ತೆ ಒಂಜೊಂಜಿ ಪರ್ಬ ವಿಶೇಷ ದಿನಗಳು ಬರಿಯರೆ ಶುರು ಆತನು. ಸೋಮವಾರ ಆಟಿ ಅಮಾವಾಸ್ಯದ ಗೌಜಿ, ಪಾಲೆದ ಕೆತ್ತದ ಕೈಪೆ ಕಷಾಯ ಕೈಪೆ ಮರ್ದು ಪರ್ಪಿನ ದಿನ. ಕೊರೋನಾ ಲಾಕ್ಡೌನ್ದ ಹಿನ್ನೆಲೆಡು ಹೆಚ್ಚಿನಕ್ಲೆಗ್ ಇಂದು ಗೊತ್ತೇ ಆತಿಜಿ. ತುಳುನಾಡದ ಕೈಪೆ ಮರ್ದು ಆಟದ ಕಷಾಯ ಪರ್ಪಿನ ಸಂಪ್ರದಾಯ ಅವಲವಲು ತುಯರ ತಿಕ್ಕಂಡು.
ಕೊರೋನಾದ ಹತ್ರ ಏಪಲ ಕಷಾಯ ಪರ್ದು ಆಟಿ ಅಮಾವಾಸ್ಯದ ಪಾಲದ ಕೆತ್ತದ ಕೈಪೆ ಕಷಾಯ ಈ ಸರ್ತಿ ನಾಟು ದಿನ ಇಜ್ಜಿ ಪಂಪಿನ ಪಾತೆರಲ ಕೆಲವು ಕಡಿಟ್ಟು ಕೇಂದು ಬತ್ತಂಡು ಪುಲ್ಯಕಾಂಡೆ ಪಾಲದ ಮರದ ಕೆತ್ತದೆಪ್ಪುನ ಕಷಾಯ ಮನ್ಪುನ ಕೆಲವಾತ ಚಿತ್ರಣಲು ಮೂಲುಂಡು. ಜಿಲ್ಲಾ ಪಂಚಾಯತ್ ಸದಸ್ಯರು, ಆರೋಗ್ಯ ಬೊಕ ಶಿಕ್ಷಣ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ತಂಕಲ್ನ ಇಲ್ಲಡು ಪಾಲದ ಕೆತ್ತದ ಕಷಾಯ ಮಲ್ತದು ಆಟಿ ಅಮಾವಾಸ್ಯದ ಮರ್ದನ ಪರಿಯರು. ನನ್ನ ತೀರ್ಥ ಮಧ್ಯಾಹ್ನಕ್ಕೆ ಪಂಡಿಂಗ್ಲ ಮಹಿಳಾ ಮಂಡಲ ಶೋ ಕೆಂಗ್ಲ ರೆಡಿ ಮಾಡ್ತೀವಿ ಮಧ್ಯಾಹ್ನ ಹಾಕೊಂಡು ಪ್ರೋಗ್ರಾಮ್ ಆಗ್ತದೆ. ಗಾಡಿ ಸೈಡ್ modification.
ಕಲ್ಲು ಬಾರಿ ಹೆಚ್ಚಾಗ್ತದೆ. ಆಟ ಆಟಿ ಅಮಾವಾಸ್ಯೆ ಆಟಿ ತಿಂಗೊಲ್ದ ಸುಮಾರು 7ನೇ ದಿನ ಬರ್ಪಿನ ಸುರೂತ ಪರ್ಬ. ಆಟಿ ಅಮಾವಾಸ್ಯೆ ದಾನಿ ಪಾಲದ ಕೆತ್ತೆ ಕಂತದ್ದು ಕಷಾಯ ಮಲ್ತದ ಪರ್ಪಿನಿ ಅವೆರ್ದು ಬೊಕ್ಕ ಮೆತ್ತದ ಗಂಜಿ ಒನ್ಪಿನಿ ಇಂದು ತುಳುನಾಡದ ಸಂಪ್ರದಾಯ. ಈ ಸರ್ತಿ ಕೊರೋನಾಗ ಬೋಡಾದು ಬೋಡಿತ್ತಿನಾಥ ಕಷಾಯನ ಪರ್ತ ಆಟಿ ಅಮಾವಾಸ್ಯದ ಕಷಾಯ ಪಂಡ ಅವು ದುಂಬುದ 1 ವರ್ಷ ನಮ್ಮನ್ನು ಸೀಕ್ ಬರಂದಿಲೆಕ್ಕ ಕಾಪುಂಡು ಪನ್ಪಿನವು ನಮ್ಮ ಹಿರಿಯಕಲ್ನ ನಂಬಿಕೆ ಪಂಡದು. ಆಟಿ ಅಮಾವಾಸ್ಯೆ ಪಾಲದ ಕೆತ್ತದ ಕಷಾಯದ ಬಗೆಟ್ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಪೊಲಬು ಕೊರಿಯರು. ಮೊಕೆದ ಬಂದುಲೆ ಕಾರ್ತೇಲು ಪೋದು ಆಟಿ ಬರ್ಪಿನ ಒಂಜಿ ಈ ಸಮಯಡು ವಿಶೇಷವಾದ ಆಟಿ ತಿಂಗೊಳುದ ಸುರುತ್ತ ಪರ್ವ ಅತ್ತಂಡ ಒಂಜಿ 2 ದಿನ ಪಣ್ಣಂದಂಡ ಅವು ಆಟಿದ ಅಮಾವಾಸ್ಯೆಗೆ. ಆಟಿ ತಿಂಗೊಲ್ದ 7ನೇ ದಿನತ್ತಾನಿ ಆಟಿದ ಅಮಾವಾಸ್ಯೆನ ಆಚರಣೆ ಮನ್ಪುನವು ತುಳು ಸಂಸ್ಕೃತಿದ ಒಂಜಿ ಪದ್ಧತಿ. ಇಂಚಿನ ನೆಲೆಟ್ಟು ಸುರುಟ್ಟು ತುಳುವೆರ್ನ ಒಂಜಿ ಪರ್ಬದಾದ ಅವು ಮಲ್ಲ ಪರ್ಬ ಪಣ್ಣಂಡ ಈ ಪಚ್ಚೆ ಪಜಿರದ ನಡುಟು ಸೀಕು ಸಂಕಡನು ಮಾತ ಮರಪ್ಪಾವುನಂಚಿನ ಅವಲ ಈ ಕೊರೋನಾದಂಚಿನ ಸಂದಿಗ್ಧ ಪರಿಸ್ಥಿತಿಡು ನಮ್ಮ ಮಾತೆರ ನಮ್ಮಿಂಚಿನ ಸರ್ವಧರ್ಮದ ದೈವದೇವರನ ಆಶೀರ್ವಾದಡು ಪಾಲದ ಮರತ್ತ ಕೆತ್ತದ ಕಸಾಯನ ಪರ್ದು ಐಟುಪ್ಪುನಂಚಿನ ಮಾತ ಸರ್ವ ರೋಗ ನಿರೋಧಕ ಗುಣಕುಲು ನಮ್ಮ ದೇಹ ಸೇರನಾಂಡ 1 ವರ್ಷ ನಮಕ್ ಒವೇ ಒಂಜಿ ಸೀಕು ಸಂಕಾಡ ಬರಂದಿನಂಚನೆ ನಮ್ಮ ದೇಹನಿ ಪ್ರಕೃತಿ ಕಾಪಾಂಡು ಬನ್ಪುನೇನು ಬಹುಶಃ ಬಾರಿ ದುಮ್ಮುಡ್ದಿಂಚಲ ಪಿರಾಕಿಡ್ದು ನಮ್ಮ ಹಿರಿಯಕಲು ನಮ್ಮೊಂದು ಬತ್ತಿಂಚಿನವು ಅಂಚಿನ ಈ ಸುಸಂದರ್ಭಡು ತುಳು ಬಾಂಧವರಿಗೆ ಮಾತೆರಗಿಲ್ಲ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪನು ಬಯಕೊಂದುಲ್ಲ ಬಂದುಳೆ ನಮಗೂ ಗೊತ್ತುಂಡು. ಆಟಿ ಅಮಾವಾಸ್ಯದ ಪಾಲದ ಮರತ ಕೆತ್ತದ ಕಸಾಯ ಇಂಚ ಪರ್ಪು ನಾನು ನಮకు ಗೊತ್ತಿಂಚಿನಕನೆ ನಮ್ಮ ಹಿರಿಯಕುಲು ಬಾರಿ ಪಿರಾಕಿಡ್ದು ನಡ್ತೊಂದು ಬತ್ತಿನ ಈ ಸಂಸ್ಕೃತಿದ ನೆಲೆ ಎಂಚಿನೊಂಡ ದುಮ್ಮುನಾನಿದ ದಿನ ಪೋದು ಆ ಒಂಜಿ ನಮ್ಮ ಒಪ್ಪುನಂಚಿನ ಆ ಪ್ರದೇಶದ ಪಾಲದ ಮರಕ್ಕೆ ಒಂಜಿ ಗುರ್ತಪಾಡ್ದು ಬರ್ಪುನಂಚಿನ ಸಂಸ್ಕೃತಿನ ದುಂಬುಡ್ದಿಂಚಲ ಬುಳೆಪ್ಪ ಒಂದು ಬೈದಿನ ಐಡ್ದು ಬೊಕ್ಕ ಪುಲ್ಯಕಾಂಡೆ ಬ್ರಾಹ್ಮಿ ಮುಹೂರ್ತೋಡು ದುಂಬುದ ಕಾಲಡು ಪನೊಂದಿತ್ತೇರು ಮೈಟು ಕುಂಟಿಜ್ಜದ ದಾಯಪಣ್ಣಂದಾಂಡ ನಮ್ಮ ದುಂಬುಡ್ದಿಂಚಲ ಈ ದೈವ ದೆವ್ವಲೆನು ನಮ್ಮಿಂಚಿನ ಈ ಸಂಸ್ಕಾರಡು ಒಲಾಂಡಲ ಆ ಪುಲ್ಯಕಾಂಡದ ಪೊರ್ತುಡು ಅಂಚಿನ ದಾದಾಂಡಲ ಒಂಜಿ ದರಿದ್ರವಾಯಿನ ಅತ್ತಂಡ ಒವೇ ಒಂಜಿ ಅಕ್ಲಿಗೆ ಅವಘಡ ಆ ಒಂದಿಲಕನೆ ಬೆತ್ತಲೆ ಮೇಟು ಕಾಲಿ ಮೇಟು ಪೋದು ಆ ಪಾಲದ ಮರನ ದಾದ ನಮ್ಮ ನಾಡ್ದು ದುಮ್ನಾನಿ ದೀದುಪ್ಪನ ಅವಳು ಒವೇ ಒಂಜಿ ಕತ್ತಿ ಅತನ ಕಬ್ಬಿಣ ಬಿಸತ್ತಿಯನ್ನು ಯೂಸ್ ಮಲ್ಪಂದೆ ಕಲ್ಲಡೆ ಅವಳ ಬೊಳ್ಳು ಕಲ್ಲು ತಿಕ್ಕನಂದಾಂಡ ಆ ಕಲ್ಲಡೆ ಜಜ್ಜಿದು ಬಾರಿ ಪೊರ್ಲ ಕಂಠದ ಮರ ನೆಕ್ ಸಂಸ್ಕೃತಿಡು ಸಪ್ತವರ್ಣ ಅವನ್ ಪೇರು ದಾಯಪಂಡ ಆ ಪಾಲದ 7 ಇರೆಕ್ಕುಲುಪ್ಪು ನಡೆದಾದ್ರ ನೆಕ್ ಸಪ್ತಪರ್ಣ ವಿಶೇಷವಾದ ಆಟಿ ಅಮಾವಾಸ್ಯದಾನೆ ದಾಯ ಪಾಲದ ಮರತ ಕೆತ್ತದ ಕಸಾಯ ಪರಡು ಪನ್ಪುನೆಕ್ ಒಂಜಿ ಬಾರಿ ಮಲ್ಲ ಐತಿಹ್ಯ ಉಂಡು. ನಮ್ಮ ಮಾತ ಸರ್ವಧರ್ಮದಕ್ಕೆಲ್ಲ ದೈವದೇವರೇನು ನಮ್ಮ ನಕಲು ಆನಿದ ದಿನ ತಾನಿ ಆ ಪಾಲದ ಮರಟ್ಟು ಮುಕ್ಕೋಟಿ ದೇವೇರ್ಲ ಆಶೀರ್ವಾದ ಮಲ್ತದು ಅಲ್ಪ ಆಯುರ್ವೇದಿಕ್ ಗುಣಪ್ಪುನಂಚಿನ ಆ ಮರ್ದದ ಸತ್ವ ಆಟಿ ಅಮಾವಾಸ್ಯದಾನಿ ಆ ಮರಟ್ಟು ಜಿಂಜಿದುಪ್ಪುಣ ಒಂಜಿ ಪೇರು ಕೊರ್ಪಿನಂಚಿನ ಮರ ಇಂಚಿನ ಸಂದರ್ಭಡು ನಮ್ಮ ಇಡೀ ಒಂಜಿ ಕುಟುಂಬ ಗಾವಡು ನಮ್ಮ ಸಂಸಾರ ಗಾವಡು ಅತನ ತುಳುವೇರ್ನ ಈ ದಕ್ಷಿಣ ಕನ್ನಡ ನಮ್ಮ ದಾದ ಒಂಜಿ ಪರಶುರಾಮನ ಸೃಷ್ಟಿ ಪನ್ಪನ ಮುಲ್ಪ ಉಪ್ಪುನಂಚಿನ ಮಾತೇರ್ನಲ ಆರೋಗ್ಯ ಎಡ್ಡಪ್ಪನ ದೃಷ್ಟಿಡು ಬ್ರಾಹ್ಮಿ ಮುಹೂರ್ತಡು ಪುಲ್ಯಕಾಂಡೆ 4 ಒಂಜಿ 5 ಉಲಾಯ್ಡು ಕ್ರಮ ಪ್ರಕಾರ ಪೋದ ಐನು ಕಂತದು ಆ ಇಲ್ಲಡೆ ಕಂತಿಂಚಿನ ಪಾಲದ ಮರತ ಕೆತ್ತೇನು ಐಟುಪ್ಪುನ ಆ ಒಂಜಿ ದಾದ ಮಿತ್ತದ ಚೋಳಿಯುಂಡ ಐನು ನಮ್ಮ ಪೆರೆಸದು ಐಡ್ದು ಬೊಕ್ಕ ಐನು ಕಲ್ಲಡು ಜಜ್ಜಿದು ಐಡ್ದು ಬೊಕ್ಕ ಐಕ್ ಒಂತ ನೀರು ಅಂಚೆನೆ ಎಡ್ಡೆ ಮುಂಚಿ ಹೋಮ ಬೆಳ್ಳುಳ್ಳಿ ನೇನು ಮಾತೊಂದು ಮಾತು ಆಯುರ್ವೇದಿಕ್ ಸತ್ವ ನಮಗೆ ಗೊತ್ತುಂಡು. ನಮ್ಮ ಈ ಉಷ್ಣ ದೇಹನು ಇಂಚ ನಮ್ಮ ತಂಪು ಮಲ್ಪೆರ ಬೋಡ ಅದ ಕರಿಮೆಣಸನ್ನು ಉಪಯೋಗಿಸುವ ನಮ್ಮ ದೇವ ಹೆಡುಪ್ಪುನಂಚಿನ ವಾಯು ಪ್ರಕೋಪನ ಮಾತ ಬುಡರಗೋಸ್ಕರ ಬೆಳ್ಳುಳ್ಳಿ ಉಪ್ಪು ಹೋಮ ಇಪ್ಪು ನೇನು ಮಾತ ಪಾಡದು ಬಹುಶಃ ಆಧುನಿಕತೆದ ಇನಿ ಪ್ರಪಂಚ ಕಡೆಪಿನ ಕಲ್ಲು ನಮ್ಮ ಏರ್ನ ಇಲ್ಲಡಿಜ್ಜಿಂದಾಂಡಲ್ಲ ಆಧುನಿಕತೆಗೆ ಕೆಲವು ನಮ್ಮ ಒಗ್ಗೋಡೆ ಹಾಪುಂಡು ಇನಿತ ನಮ್ಮ ಇಲ್ಲಡ ನಡತಿನಲ್ಲ ಅಂಚೆನೆ ಕಡೆಪಿನ ಕಲ್ಲು ನಾಡೆರ ಬಾರಿ ಬಂಗ ಅಂಚಿನ ಸಂದರ್ಭಡು ಇನಿ ಮಿಕ್ಸಿ ಉಪ್ಪು ಅತ್ತಂಡ ನಮ್ಮ ಗ್ರೈಂಡರ್ ಉಪ್ಪು
ಉಪ್ಪು ಅತ್ತಡ ಕಡೆಪಿನ ಕಲ್ಲಿತನ ಬಾರಿ ಎಡ್ಡೆ ಅಂಚಿನ ಆ ಕಲ್ಲಿಡ ಪಾಡ್ದ ಕಡೆದು ಬೊಳ್ಳು ಕಲ್ಲದ ನಿಕ್ಲೆ ಗೊತ್ತುಪ್ಪು ಬೊಳ್ಳು ಕಲ್ಲಗಲ ಆ ಒಂಜಿ ವಿಷನ್ ಹೀರುನಂಚಿನ ಸತ್ವ ಗುಣ ಇಟ್ಟು ಪ್ರಾಕೃತಿಕವಾದ ದೇವರ ಸೃಷ್ಟಿ ಮಂತಿನ ಆ ಬೊಳ್ಳು ಕಲ್ಲಿನ ಬೆಚ್ಚ ಮಲ್ತದು ಆ ಕಷಾಯಗು ಪಾಡ್ದು ನಮ್ಮ ಮಾತ ಇಲ್ಲದ ಜನ ಮಂದಿಲು ಮಾತಿರ್ಲ ಆಯ್ತಾ ಲಿಮಿಟೇಷನ್ ದಾದಾ ಒಂಜೊಂದು ಅವೇನು ನಮ್ಮ ಪರ್ದು ಮೆತ್ತದ ಗಂಜಿ ನಮಕ್ ಗೊತ್ತುಂಡು ಮೆತ್ತದ ಗಂಜಿ ಬಾರಿ ಸುಲಾಭಡು ಮಲ್ಪನೋ ದುಮ್ನಾನಿವಂತೆ ಮೆತ್ತೆ ನೀರಡು ಪಾಡ್ದು ಬಳಂತರಿ ಆತಂಡ ಆಯ್ತಾ ಒಟ್ಟುಗು ತಾರಾಯನ ಕಡೆದು ತಾರಾಯದ ಪೇರದ ಒಟ್ಟುಗು ಇತ್ತೆ ಆಧುನಿಕತೆಡು ನಮಕ್ ಎಂಚ ಬೋಡು ಅವಿನ ಮಂತೊಂದು ಪೋಂದಿಲ್ಲ ಅಣ್ಣ ಈ ಮೆತ್ತದ ಗಂಜಿ ಕಷಾಯದ ಒಟ್ಟುಗು ನಮ್ಮ ಕಷಾಯ ಪರಿಬೊಕ್ಕ ತಿಂದಾಂಡ ನಮ್ಮ ಪರ್ನಂಚಿನ ಕಷಾಯದ ಉಷ್ಣ ಗುಣದಾದೊಂಡ ಅವು ನಮ್ಮ ದೇಹಕ್ಕೆ ತಂಪು ಕೊರೆಗೋಸ್ಕರ ಈ ಮೆತ್ತದ ಗಂಜಿನ ನಮ್ಮ ತಿನುಡು ಪನ್ಪುನ ಐತಿಹ್ಯ ಇನ್ನು ತುಳುವೇರ್ನ ಕಟ್ಟಲೆಡು ಬಾರಿ ಪಿರಾಕಡ್ದೆಂಚ ಬೈದಂಡು ನಮ್ಮ ಮಾತಿರ್ಲ ಇನ್ನು ಒರಿಪಾಗ ತುಳು ಸಂಸ್ಕೃತಿ ಸಂಸ್ಕಾರ ಒರಿಯಡುಂದಾಂಡ ನಮ್ಮ ಏತ್ ಆಧುನಿಕತೆಗೆ ಪೋಂಡಲ ಬಂದುಳ ನಮ್ಮ ಇನಿ ತೂವೊಂದುಲ್ಲ ಇನಿ ಪ್ರಕೃತಿದ ಎದುರು ನಮಕ್ ಮೋನೆ ತೋಜಾವರ ಒಂದೆ ಮೋನೆ ಮುಚ್ಚಿದ ಬದುಕೊಂದುಲ್ಲ ಕೊರೋನಾದಂಚಿನ ಮಹಾ ಒಂಜಿ ಮಾರಿದ ಈ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ಇಡ್ಲ ಇನಿತ್ತ ದಿನತ್ತಾನಿ ಮಾತ ತುಳುವಪ್ಪೆನ ಮಾತ ಸರ್ವಧರ್ಮದ ಜನಕುಲ್ಲ ಆಟ್ಯ ಅಮಾವಾಸ್ಯದ ಈ ಪಾಲದ ಕೆತ್ತದ ಕಸಾಯನ ಮಾತಿರ್ಲ ಪರ್ಲೆ ನಿಕ್ಲನ ಆರೋಗ್ಯನ ವೃದ್ಧಿ ಮನ್ಪುಲೆ ಐತೊಟ್ಟಿಗೆ ವಿಶೇಷವಾದ ನಮಗೂ ಗೊತ್ತಿತ್ತಿಲ್ಲ ಕನೆ ಕೇವಲ ಆಟ್ಯ ಅಮಾವಾಸ್ಯದಾನಿ ಮಾತ್ರ ಪಾಲದ ಮರತ ಉಪಯೋಗತ್ ಇನ್ನು ಸೈಂಟಿಫಿಕ್ ಆದ ತೋಡುನಾಡೆ ಕೆಲವು ಆಯುರ್ವೇದಿಕ್ ಮೆಡಿಸಿನ್ ನಿಂಗೆ ಗೊತ್ತಿತ್ತಿಲ್ಲ ಕನೆ ಕ್ಯಾನ್ಸರ್ ದಂಚಿನ ರೋಗ ಆಗದ ಈ ಒಂಜಿ ಮರ್ದದ ಗುಣೊಟ್ಲ ಈ ಪಾಲದ ಮರತ ಉಪಯೋಗನ ಮಲ್ಪುವಿರು ಐತ ಒಟ್ಟುಗು ನೇಕ ರೋಗ ನಿರೋಧಕ ಶಕ್ತಿನ ಬಾರಿ ಸ್ಟ್ರಾಂಗ್ ಮನ್ಪುನಂಚಿನ ಶಕ್ತಿ ಈ ಪಾಳೆದ ಮರತ ಕೆತ್ತೆಗುಂಡು ಪನ್ಪುನ ಒಂಜಿ ಉಲ್ಲೇಖಲ ಉಂಡು ಅಂಚಿನ ಸಂದರ್ಭಡು ಆಟಿ ಪನ್ಪುನವು ಈ ಕೀರಿ ಕಟ್ಟುನ ಬರ್ಸಬತ್ತಿನ ಸಂದರ್ಭಡ್ಲ ಜನಮಂದಿಲು ಇಲ್ಲಡ್ದು ಪಿದಯ ಪೋವೆರಾಯನ ಸಂದರ್ಭಡು ದೇಹದ ಉಷ್ಣತೆಯನ್ನು ಕಾಪಾಡೋಡು ಬೇತೆ ಬೇತೆ ಕಡೆಕ್ ಕಂಡ ಜಪ್ಪುನಾಗ ಬೈಲಿ ಜಪ್ಪುನಾಗ ಆಪುನಂಚಿನ ಒಂಜಾತು ವಿಷ ಆತನ ರೋಗ ರುಜಿನನ್ ದೂರ ಮಲ್ಪರೆಗೋಸ್ಕರ ಆಟಿದ ಸುರುತ್ತ ಪರ್ವ ಅವು ಆಟಿದ ಅಮಾವಾಸ್ಯೆ ಇಂಚಿನ ಆಟಿದ ಅಮಾವಾಸ್ಯದ ಒಟ್ಟುಗು ನನ್ನ ಒಂತೆ ದಿನೊಟ್ಟೆ ಒಂಜಾತು ಹಳ್ಳಿಲೆಡು ಆಟಿಕಳಂಜೆ ನಮಗೂ ಗೊತ್ತುಂಡು ದೈವ ಸ್ವರೂಪವಾಯನಂಚಿನ ಆಟಿಕಳಂಜೆ ಬತ್ತದು ಈ ಸಲ ವಿಶೇಷವಾದ ನಮ್ಮ ದೇಶದ ನಮ್ಮ ರಾಷ್ಟ್ರದ ಈ ಕೊರೋನಾ ಪನ್ಪಿನ ಮಹಾಮಾರಿನ ಆಯ್ನಾತು ಬೇಗ ಗಿಡಪಡು ಮಾರಿ ಕಳೆವಡು ನಮಕ್ ಮಾತಿರ್ಲ ಆಗ್ಲ ಎಡ್ಡೆ ಮಲ್ಪಡು ನಮಗೂ ಗೊತ್ತುಂಡು ತುಳುಟ್ಟೊಂಜಿಗಾದಂಡು ಪುಚ್ಚದ ಕುತ್ತೆತ್ತನ್ನಾಂಡ ಅವು ಪೇರಡೆ ಪೋವಡು ನಾಯಿದ ಕುತ್ತೆತ್ತನ್ನಾಂಡ ಅವು ಬೊನ್ನೆಡೆ ಪೋವಡು ಪನ್ಪಿಲಕನೆ ನರಮಾನ್ಯ ಕುತ್ತೆತ್ತನ್ನಾಂಡ ಅವು ಆಟಿಕಳಂಜನ ಆಶೀರ್ವಾದಡು ಪೋವಡು ಪನ್ಪುನ ಎಡ್ಡೆ ಪುದ ಒಟ್ಟುಗು ಬರ್ಪಿಂಚಿನ ಮಾತಾ ಪರ್ವ ನನ್ನ ಒಂತೆ ದಿನಟು ಎಡೆಡ್ಡೆ ನಮ್ಮ ಪರ್ವಲು ಸ್ಟಾರ್ಟ್ ಆಪುಂಡು ಭೂಮಿನ ತನು ಕೊರ್ಪುನಂಚಿನ ನಾಗರ ಪಂಚಮಿ ಬರೋದುಂಡು ವರಮಹಾಲಕ್ಷ್ಮಿ ವ್ರತ ಬರೋದುಂಡು ನೇನು ಮಾತ ಆಯ್ನಾತ್ ಸಾಮಾಜಿಕ ಅಂತರದಿ ಒಂದು ಜನಸಂದಣಿ ಜಾಸ್ತಿ ಉಪ್ಪಂದಿಲ್ಲಕನೆ ನಮ್ಮ ಇಲ್ಲಡ್ ನಮ್ಮ ನಂಬಿಂಚಿನ ನಮ್ಮ ದಾದ ದಿನಾಲ ಸುಗಿಪ್ಪುವನ ಆ ದೈವ ದೇವರನ ಆಶೀರ್ವಾದಡು ನಮ್ಮ ಇಲ್ಲಡೆ ಈ ಸಲತ್ತ ಮಟ್ಟಿಗೆ ನಿಕ್ಲ ಆಚರಣೆ ಮನ್ಪುಲೆ ಹೊಸಕುಳದ ಮೊಹಮ್ಮದ್ ಆಸಿಫ್ ಬೊಕ ರಾಜೇಶ್ ಗಟ್ಟಿ ಪಿಲಾರ್ ಈ ಪೊರ್ತು ಧನಲಕ್ಷ್ಮಿ ಗಟ್ಟಿನ ವರದಿ ಚಿತ್ರೀಕರಣ ಮಲ್ತದು ಆಟಿ ಕಷಾಯ ಎಲ್ಲ ಪರಿಯೇರು.